ನಾರ್ಲ ಗೊತ್ತು ಕುಟುಂಬಿಕರು ಆರಾಧನೆ ಮಲ್ತೊಂದು ವೈಜಿಂತಿನ ನಾರ್ಲತ್ತಾಯ ಸತ್ಯಡ ಪತ್ತ ಕೈ ಪತ್ತ ಭೂಪತೊಂದು ಪ್ರಾರ್ಥನೆ ಅನಾದಿ ಕಾಲದ ಕಟ್ಟೆ ಪೂರ್ವಕಾಲದ ಪದ್ಧತಿ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಜಾಗ ನಾಗನಡ ಸರ್ಪಜಿಡತ್ತ ಮನ್ನಡು ಯಾವ ರಾಣಿ ಕಾಲಡು ಉರ್ದರು ಉಂಗುಷ್ಟ ಅರಲ್ದರು ಜಡಬನ್ಪಿನ ಮಿತ್ತ ಸ್ವಾಮಿಗೆ ತಿರ್ತ ಭೂಮಿ ತಾಯಿಗೆ ಗೋಚಾರತ್ತಿನ ಗ್ರಾಮಡು ಅಧಿಕಾರಡು ಮೆರೆ ಬೈದಿನ ಎತ್ತರಡ ಕುಲ್ದು ದೂರಡು ತೋಪಿಂಚಿತ್ತಿನ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ತಲೆತಗ್ಗ ಒಂದು ಮಹಾಗಣಪತಿ ದೇವರನ್ನ ಚಿತ್ತೊಂದೊಂದು ಮಲ್ತೊಂದು ಸೋಮನಾಥೇಶ್ವರ ದೇವರಿಗೆ ಪುಡ್ಯಪಾಡೊಂದು ಭೂಮಿನ ತುಂಬಿಂಚಿತ್ತಿನ ನಾಗಬೆಮ್ಮೆರಿನ ನಾಗದೇವರಿನ ಮನವರಿಕೆ ಮಲ್ತೊಂದು ಗ್ರಾಮಡು ಅಧಿಕಾರಡು ಮೆರೆಗಿನ ಮಲರಾಯ ಜುಮಾದಿ ಬಂಟನ ಕರ್ಸಲೆಗೆ ತಲೆತಗ್ಗ ಒಂದು ಮಕ್ಕಳು ಕುಟುಂಬದ ಆರಾಧನೆ ಮಲ್ತೊಂದು ಬೈದಿನ ತಗೆ ತಂಗಡಿ ಕಲ್ಲೊಟ್ಟಿ ಬಂಜಿರಲಿಲ್ಲ ಮೂಲಸ್ಥಾನದ ದೈವ ದೇವರೇ ನಾಗಬೆಂಬೆರೆನ ನಾಗದೇವರಿನ ಮನವರಿಕೆ ಮಲ್ತೊಂದು ಇನಿತ್ತಾದ ದಿನ ನೂಲುಪಾಡಿ ಬ್ರಹ್ಮತ್ತು ಗುತ್ತು ಬರ್ಕೆ ಮಡಸ್ಥಾನ ಅದ್ದೆರೆ ಪೊದ್ದೆರೆ ಅಪ್ಪೆ ಅಮ್ಮೆ ತಗೆ ತಂಗಡಿ ತಮ್ಮಲೆ ಅರುವತ್ತೆ ಏಕರಾಶಿದ ಸಂಸಾರ ಎಡಬರಟುದು ಗಜಪುಷ್ಪದ ಮಾಲೆ ಪಾರ್ದು ನಾರ್ಲತ್ತಾಯ ಸತ್ಯಡ ತರಬೇರಿ ಬಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ಸತ್ಯಲೆ ಕಾಲಾದಿ ಪೋದು ವರ್ಷಾದಿ ಬನ್ನಗ ವರ್ಷಾದಿ ಪೋದು ಕಾಲಾದಿ ಬನ್ನಗ ವರ್ಷ 16 ತಿಂಗಳು ಸಂಕ್ರಮಣದ ಸೇವೆ ಕಾಲ ಕಾಲ ಆಗಬೋಗ ಪಂಚಪರ್ವನು ಸಂದಾಯ ಮಲ್ತಿಂಚಿತ್ತಿರ ಸಂಸಾರ ಇನಿತ್ತಾದ ದಿನ ಕಾಣದಾದ ಪೊರ್ತು ನೂಲುಪಾಡಿ ಬ್ರಹ್ಮತ್ತನು ಈ ಮನ್ನಗ ಬರಮಲ್ಪಾಯ ನಾಗದೇವರಗ ಬೋಡಿಚಿನ ಅಶ್ಲೇಷ ಬಲಿ ಪೂಜೆ ತಂಬಿಲ ಸೇವೆನ ಪಂಚಾಮೃತ ಸೇವೆನ ಸಂದಾಯ ಮಲ್ತದು ನಿಕಲಸಾನ ಮುಂಡಳಿಗ ಮನಮಂಚವನು ಮುಖಮೂರ್ತಿನು ಸುತ್ತಾಮುದ್ರನ ಮಲ್ಪ ಒಂದು ಚರಾತಿತ್ರ ಶಕ್ತಿನ ಸ್ಥಿರ ಮಲ್ಪ ಚಿತ್ರ ಪಡ್ತು ಬಯ್ಯದಾದ ಪರ್ತುಳಜಿ ಪ್ರಕಾರ ಚಾಕಿರಿ ಮಾನವನ ಪರಿಮಲ್ಪಾವರ ಮೈಲ ಮಾಪಾದ ಮಡಿನು ತುತ್ತಾದ ಅವೇ ಪ್ರಕಾರ ಸಾನ ಮುಂಡಿಗೆರಡಿತ್ತಿಂಚಿತ್ರ ಬಾಲಭಂಡಾರನು ಜಪಡಾವದು ಗೊಂತಾಲಗು ಏರೋಡು ಪಂಪಿನ ಅಪೇಕ್ಷೆ ತರೆಕ್ಕು ತರಬುದ ಮಲ್ತೊಂಡೆರು ಬೆರಿಕ್ಕು ಬೆರಿಬುದ ಮಲ್ತೊಂಡೆರು ಕತ್ತಲಡಿತ್ತಿಂಚಿನ ಸತ್ಯನು ಬಲ್ಪುಗು ಕರುಡ ಪಂಪಿನ ಉದ್ದೇಶದಿ ಒಂದು ನಾರ್ಲದ ಕುಟುಂಬಿಕರು ಪುಗೆಲ್ಡು ತುಂಬುಂಡ ದೈವ ತರೆಟು ತುಂಬುಂಡ ದೇವೇರು ಪಂಡದ ಆರಾಧನೆ ಮಲ್ತೊಂದು ಬೈದೇರು ಇನಿತ್ತಾತದಿನಡೋ ದಾದನ ಇರಡಂಜಿ ಪ್ರಕಾರ ಮದಿಮಾಲ ಪದ್ಮಾಯ ರೂಪ ಮಲ್ಪೊಡು ಒಂಜಿ ಕಂಡ ತಲುಪೇರನು ಕೊರಡು ಸಂಸಾರಗ ಅಭಯದ ವಾಕ್ಯನು ಕೊರಡು ಪಂಚಿತ್ರ ನಾರ್ಲದ ಗುತ್ತುದ ಅಪೇಕ್ಷೆ ಅವೇ ಪ್ರಕಾರ ಗಗನ ಸಂಚಾರಡಿತ್ತಿನ ಮಾಯನುಜಿ ಪ್ರಕಾರ ಭೂಮಂಡಲಗು ಲೆಪ್ಪುಂಚಿತ್ರ ಪಡ್ತು ಭೂಮಂಡಲಡಿತ್ತಿಂಚಿದ ಮಾಯವಜಿ ಪ್ರಕಾರ ಮನಮಂಚವಡಾಯಿಂಚಿನ ಸಂದರ್ಭ ಮನಮಂಚವಡಿತ್ತಿಂಚಿದ ನಾರ್ಲ ಕುಟುಂಬಿಗರ ದೀತಿಂಚಿನ ಮುಖಮೂರ್ತಿ ಪ್ರಕಾರ ಪದ್ಮಾದಿಗಳಿಗೆ ಪರಿಪೂರ್ಣ ಪಡ್ತು ಅವು ತಪ್ಪುಂಚಿನ ಪಡ್ತು ವಿಷಮಗನಿ ಮನ್ನಗ ಬರಮಲ್ಪಾಯರು ಲಪ್ಪಾಯರ ಪಡಿಯಾಡಿ ಪ್ರಕಾರ ಮೂಜಿ ತಕ್ಕನ ಔಷಧಿಯನ್ನು ಕೊರ್ಪಾಯರು ಮೈಲ ಮಾಪಾದ ಮಡಿದುತ್ತಾದು ಪತ್ತೆ ಸಲಪು ಪದದ ಪತ್ತು ಪ್ರಾರ್ಥನೆ ಮಲ್ತದು ಲೆಪ್ಪುಂಚಿತ್ರ ಪರ್ಲು ಅವೇ ಪ್ರಕಾರ ಇನಿತ್ತಾತಿದ ಗುತ್ತು ಬರ್ಕೆ ಮಡಸ್ಥಾನ ಅದ್ದೆರು ಪದ್ದೆರು ಎಡಬರಡುದು ನಾರ್ಲತ್ತಾಯಡ ಭಕ್ತಿಡ ಪ್ರಾರ್ಥನೆ ಮಲ್ತನ್ನು ಇನಿತ್ತಾದಿದ ಸಂಸಾರ ಕಡಪಾಯಿ ಕೈಲು ದೀಪಾಯಿ ದಿನ ಕಾಡಿಂಚಿ ಕದಗಂಬ ಏರಾಯಿಂಚಿ ಕೊಡಿಯಡಿ ಪತ್ತಾಯಿ ನಂದಾಳ ಕೊರಿನ ಎಣ್ಣೆ ಮೈತಿ ನೀರು ಗೋಪಾಯಿ ಕಗ್ಗಾರುಡು ಅನೇಕ ತರದ ಹೆಚ್ಚು ಕಮ್ಮೆಪ್ಪು ಗ್ರಾಮಣದ ಕಾಡುಮರಿನ ಅಪ್ಪೆ ದುರ್ಗಾ ಪರಮೇಶ್ವರ ಪಾದವತ್ತೊಲ್ಲೆ ಗಂಡಡ ಕಾಪುನ ಮಾಗಣಪತಿ ದೇವರ ಚಿತ್ತನಂದ ಮಲ್ತನೆ ಸೋಮನಾಥ ದೇವರ ನೂದಿ ಒಣ್ಣೆ ಗ್ರಾಮಣದ ಕಾಡುಮರಿನ ಮಲರಾಯ ಬಂಟೆ ಜುಮಾದಿ ಬಂಟಾಗ ಭೇಟಿ ಮಲ್ತೊನ್ನೆ ನಾಗಬೆಮ್ಮೆರ್ನ ಒಡಂಬಡಿಕೆ ಬತ್ತೊಲ್ಲೆ ಐವರ ಮಹಾಕಾರಣ ಭೇಟಿ ಅವನ್ನೇ ಆಕಾಶ ಬುಡ್ಲೆ ಭೂಮಿಡಾವನ್ನೇ ಭೂಮಿನ ಬುಡ್ಲೆ ಮನಮಂಚಾವಡಾಲೆ ಮನಮಂಚ ಬುಡ್ಲೆ ಏರಿಂಚಿನ ಪ್ರತಿಬಿಂಬವಾಲೆ ಏರಿಂಚಿನ ಪ್ರತಿಬಿಂಬ ಬಿಡ್ಲೆ ದೀ ಸುತ್ತಡಾವನ್ನೇ ದೀ ಸುತ್ತ ಬಿಡ್ಲೆ ಆಲುದ್ದದ ಮಾನವನ ಮಿತ್ತು ಗೇನುದ್ದದ ಮಾಯ ಗಗ್ಗಾರ್ದಚ್ಚಿನ ಬತ್ತ
பத்தொன்பது பிரார்த்தனை ஒரு வாரம் இருந்தா బాల్బండారం చెప్పడారు గగ్గారు తెచ్చినామన్నారు. గగ్గారు తెచ్చి బుడ్డు అగ్నినే స్వీకారం మల్తొండారు. ಅವು ತಪ್ಪುನಗ ತಿರಿಕಟ್ಟದ ಸಿಂಗಾರ ಅಣಿಕುಟುದು ಐತ ಅಂಗಾಂಗು ಆಭರಣ ಧಾರಣ ಮಲ್ತೊಂದು ರುಂಡದ ಮಿತ್ತು ರುಂಡ ಏಡ್ದು ಸಂಸಾರಗೂ ಸತ್ಯದ ವಾಕ್ಯ ಸಾಯದ ಗಂಧ ಕೊರಪಿನ ಬಡ್ದು ಗ್ರಾಮೋಢಾಧಿಕಾರಿನ ದುರ್ಗಾ ಪರಮೇಶ್ವರಪ್ಪನ ಪಾದಬತ್ತೊಲ್ಲೆ ಮಾಗನಪುರಿ ದೇವರನ್ನ ಚಿತ್ತನಂದ ಮಲ್ತೊಲ್ಲೆ ಸೋಮನಾಥೇಶ್ವರ ದೇವರನ್ನ ಚಿತ್ತನಂದ ಮಲ್ತೊಲ್ಲೆ ಗ್ರಾಮೋಢಾಧಿಕಾರಿ ಮಲರಾಯ ಬಂಡೆ ಜುಮಾದಿ ಗಂಟಲ ಕರ್ಸಲೆಗೆ ತರತಗ್ಗಾವಂಡು ಭೂಮಿನ ತುಂಬಿಂಚಿತ್ತಿನ ನಾಗಬೆಂಬೆರನೆ ನಾಗದೇವರನ ಮನವರಿಕೆ ಮಲ್ತದೆ ಕುಟುಂಬದ ಮೈಯಾರಕ್ಕೆ ಶಕ್ತಿನ ಭೇಟಿ ಮಲ್ತೊಂದು ಆಕಾಶ ಬಿಡ್ಲೆ ಭೂಮಿಡಾವಣ್ಣೆ ಭೂಮಿನ ಬಿಡ್ಲೆ ಬಣವಂಚ ಬಿಡಾಲೆ ಬಣವಂಚ ಬಿಡ್ಲೆ ದೀಸುತ್ತಳಾಲೆ ದೀಸುತ್ತ ಬಿಡ್ಲೆ ಈ ಸಮಗನ ಮಿತ್ತು ಮತ್ತಾಜಿಗಳಿಗೆ